ನಮಸ್ಕಾರ ಮಾತು ತುಳು ಬಂದಿರಿಗಳ ನಮಸ್ತೆ ಯಾನ್ ಮುಲ್ಪೈತೆ ತುಳು ಜೋಕುಲೆ ಪದಕ್ಕುಲು ಈ ತುಳು ಭಾಷೆ ಒರಿಪಾಬನಿಟ್ಟೆ ತುಳು ಜೋಕುಲನ್ ಸಾಹಿತ್ಯ ಎಂಚ ಹೆಲ್ಪ್ ಆಪುಂಡು ಬುಕ್ಕ ಐಕ್ ನಮ್ಮ ಎಂಚ ಕಾಂಟ್ರಿಬ್ಯೂಷನ್ ಅನ್ಪೊಲಿ ಮುಖ್ಯವಾದ ಈ ಒಂಜಿ ಎಡ್ಡೆ ಬೇಲೆಗೆ ನಿಗ್ಲಿನ ಮಾತೆರನ ಸಹಕಾರನ ಕೇನೊಂದುಲ್ಲ ಓಕೆ ಬೇತೆ ಬೇತೆ ರೀತಿಯ ಸಹಕಾರ ಈ ಪ್ರಾಜೆಕ್ಟ್ ಸಕ್ಸಸ್ ಆವಡಂಡ ನಿಗ್ಲಿನ ಸಹಕಾರ ಮಸ್ತ್ ಬೋಡು ಒಂಜಿ ಈ ಜೋಕುಲಿನ ಸಾಹಿತ್ಯದ ಅಗತ್ಯ ಮಾತ್ರ ಗೊತ್ತಿಪ್ಪು ನಿಗ್ಲೆಗ್ ಓಕೆ ಅಥವಾ ಬೇತೆ ಭಾಷೆದ ನಿಗ್ಲಿಗೆ ಕಂಪ್ಯಾರಿಸನ್ ಮಂತು ತೋಳಿ ಕನ್ನಡ ಆಡು ಇಂಗ್ಲಿಷ್ ಆಡು ಐಟ್ ನಮ್ಮ ಜೋಕುಲಿನ ಸಾಹಿತ್ಯ ಏತು ಬುಳೆ ಒಂದುಂಡು ಅಥವಾ ಏತು ಗಟ್ಟಿ ಆದುಂಡು ಅಂಡದು ನಮ್ಮ ತುಳು ಭಾಷೆಡ್ ಎಂಚ ಉಂಡು ದಾಯಪಂಡ ಒಂಜಿ ಭಾಷೆ ಬುಳೆಯಡು ಪಂಡ ನಮ್ಮ ಆ ಮೂಲ ಗಟ್ಟಿ ಆವಂದು ಬರೋಡು ಓಕೆ ನಮ್ಮ ಬೇರಿಗೆ ದಾಲ ಕೊರ್ಜಿನ ಕುಬಲ್ಡ್ ಅಂಚನೆ ಕರಿಂಚಿನ ಜಾಸ್ತಿ ಇನಿ ತುಳುತ ಬೇರೆ ನಾವು ಜೋಕುಲೆಗ್ ಮೂಲೊಡು ತುಳು ತತ್ತೊಂದುಂಡು ಮೂಲೊಡು ತುಳು ತತ್ತೊಂದುಂಡು ದಾಯಿ ತತ್ತೊಂದುಂಡು ಪಂಡ ತುಳು ಒಂಜಿ ತಾಂತ್ರಿಕವಾದ ಸ್ಟ್ರಾಂಗ್ ಆತುಜಿ ಎಕಾನಮಿ ಆದ್ ಸ್ಟ್ರಾಂಗ್ ಆತುಜಿ ಅಂಚಾದಿಪ್ಪುನಗ ದಾನೆ ಪಂಡ ಬೇತೆ ಈ ಎಕಾನಮಿ ಜಾಸ್ತಿ అయిన ಎಕಾನಮಿ ಅಥವಾ ತಾಂತ್ರಿಕವಾದ ಬುಲೈನ ಭಾಷೆಲು ಈ ಭಾಷೆದ ಮಿತ್ತು ಕುಲ್ಲುವ ಈಗ ಅಬ್ಸರ್ವ್ ಮನ್ಪೊಲಿತ್ತೆ ನಿಗ್ಲೆ ನಮ್ಮ ಇತ್ತ ಇಂಚ ಆತನ ಪಂಡ ಜೋಕ್ಲಿನ ಬುಳೆಪವರ ಈ ಟೆಕ್ನಿಕಲ್ ಮೀಡಿಯಾ ವೆರಿ ವೆರಿ ಇಂಪಾರ್ಟೆಂಟ್ ಮೊಬೈಲ್ ಆವಡ್ ಇತ್ತೆ ಟಿವಿ ಆವಡ್ ಕಂಪ್ಯೂಟರ್ ಆವಡ್ ಐಟ್ ನಮ್ಮ ತುಳು ಒಲ್ಪೊಂಡು ಓಕೆ ಇತ್ತೆ ಒಂಜಿ ಅಪ್ಪೆ ಬಾಲೆಗ್ ಉಂಪು ಕೂಡ ಬಂಡಲ ಮೊಬೈಲ್ ಒಳಗೊಂಡು ಆ ಲೆವೆಲ್ ನಮ್ಮ ಈ ಜತ್ತದೈತೆ ಓಕೆ ಅಥವಾ ಜೋಕ್ಲು ನೀವು ಫ್ರೀ ಟೈಮ್ ಆರಾಮ್ ಕುಳ್ಳಾಡ ಮೊಬೈಲ್ ನಮ್ಮ ಇಂಗ್ಲಿಷ್ ಕನ್ನಡ ರೈಮ್ಸ್ ಮಾಡೋಡು ನಮ್ಮ ನಮ್ಮ ಬಿಸಿ ಪುನಗ ಜೋಕ್ಲಿನ ಬುಡಾಡ ನಮ್ಮ ಟಿವಿ ಆನ್ ಅಂತ ಬುಡ್ಪ ಆ ಪರಿಸ್ಥಿತಿ ಬರ್ತೇನೆ ಪಂಡ ಊರ್ ಇಪ್ಪನಲ್ಲಿ ಓಕೆ ಊರ್ ಪಿದಾಯಿ ಪೋಯಿನಾಗ್ಲಿಗೆ ನೆತ್ತ ಪುರ ಆಲ್ಮೋವ ಹೆಚ್ಚಾಗುತ್ತೆ ಊರ್ದಾಗೆಲ್ಲ ರೀಚ್ ಆತೇನೆ ಏಪತ್ತೊಂದಲ್ಲ ಮೊಬೈಲ್ ಅಥವಾ ನೆಟ್ ಪುರ ಕಾರ್ಟೂನ್ ಇಂಗ್ಲಿಷ್ ಪುರ ತುಂದಿಪ್ಪ ತನಕ ಮೂಲೊಡೆ ನಮ್ಮ ಭಾಷೆ ತತ್ತುಂಡ ఒక ಭಾಷೆದ ಸೆನ್ಸಿಟಿವಿಟಿ ಓಪುಂಡು కానీ ರೀಬಿಲ್ಡ್ ಮನ್ಪುರ ಬಾರಿ ಬಂಗುಂಡು ಅವೇ 25 ವರ್ಷ ಆಗ್ಲಿ ಜವನರ್ ಹಾಕೊಂಡು ಅದಕ್ಕೆ ಅಂಚದಿಪ್ಪನಾಗ ಈ ಭಾಷೆ ಕ್ರಮೇಣವಾದ ಕಳೆ ಒಂದು ಪೋಂದುಂಟು ಓಕೆ ಇತ್ತೆ ನಮ್ಮನೆ ಟೆಸ್ಟ್ ಮಾಡ್ಕೊಳ್ಳಿ ನಮ್ಮ ತುಳು ಭಾಷೆ ಬುಲೆ ಒಂದುಂಡ ನಾಶ ಒಂದುಂಡ ಮೇಲ್ನೋಟಕ್ಕೆ ನಂಗೆ ಪೊಣ್ಣಲ್ಲಿ ಅಲ್ಪ ಅಲ್ಪ ಪ್ರೋಗ್ರಾಮ್ ಅಂತ ತುಳುವೇರು ಮಾತಾಡಲು ಅಕ್ಕದಿರು ತುಳು ಭಾಷೆ ಗಟ್ಟಿ ಒಂದುಂಡು ಅಂಚೆ ಅಂಚೆ ಅಂತ ಪೊಣ್ಣಲ್ಲಿ ಆಂಡ ಆ ಮನ್ಪುನ ನಮ್ಮ ಬೇಲಿ ಪೂರ ಏತ್ ಎಫೆಕ್ಟಿವ್ ಆದ ತುಳು ಭಾಷೆನ ಗಟ್ಟಿ ಮಂತೊಂದುಂಡು ಓಕೆ ಒಂಜಿ ಲಕ್ಷ ಜನನು ಸೇರ್ಸದು ಒಂಜಿ ಪ್ರೋಗ್ರಾಮ್ ಅಂತನ ಮಾತ್ರ ಸ್ವಲ್ಪ ತುಳು ಗಟ್ಟಿ ಹಾಕೊಂಡು ನಂಗೆ ಪಂಟ್ರಾಪುಚ್ಚಿ ಯಾವನ ಫುಲ್ ತುಳು ಬೋಳ್ಯಾಡುವಂಡ ಮಂಡೆಗೆ ಮಾತೆರ್ನ ನೆಕ್ಕ ತಿಕ್ಕೊಡು ಮೆದುಳುಗು ತಿಕ್ಕೊಡು ಜೋಕ್ಲೆಗ್ ತಿಕ್ಕೊಡು ಅಂಚ ತಿಕ್ಕು ನಮ್ಮನೆ ಟೆಸ್ಟ್ ಮಂತಂಡ ನಮ್ಮ ಜಸ್ಟ್ ಮೂಜಿ ಜನರೇಷನ್ ಕಂಪೇರ್ ಮಾಡ್ಕೊಳ್ಳಿ ತುಳು ಭಾಷೆದ ಬುಳೆಚ್ಚಿಲ್ನ ಮೂಜಿ ಜನರೇಷನ್ ಕಂಪೇರ್ ಮಾಡ್ಕೊಳ್ಳಿ ಒಂಜಿ ಅಜ್ಜಿಯರ್ನ ಭಾಷೆ ತುಳು ಅದಕ್ಕೆ ನಮ್ಮ ಅಪ್ಪ ಅಮ್ಮನ ತುಳು ನಮ್ಮ ತುಳು ಬುಕ್ಕ ನಮ್ಮ ಜೋಕ್ಲೇನ ತುಳು ಅಥವಾ 5 ನೆಕ್ಸ್ಟ್ ಜನರೇಷನ್ ಈ ಮೂಜಿ ಲೆವೆಲ್ ನಂಗೆ ಕುಂತು ತೂಲಿ ಮೆಜರ್ ಮಾಡ್ಕೊಳ್ಳಿ ತುಳು ಕ್ರಮೇಣವಾದ ನಾಶ ಒಂದುಂಡ ಬೊಳೆ ಒಂದುಂಡ ಉಂಡದು ಅಟ್ಲೀಸ್ಟ್ ನಮ್ಮ ಹಿರಿಯಾಗ್ಲಿನ ಆ ತುಳು ನಮ್ಮ ಗಟ್ಟಿತ್ತನ ಓಕೆ ಒಂಜಿ ತುಳು ನಮ್ಮ ಊರಿಪ ಒಂದುಲ್ಲ ಅಥವಾ ಗಟ್ಟಿ ಒಂದುಲ್ಲ ಅಂದ ಓಕೆ ನಮ್ಮ ತುಳು ಅಪ್ಪ ಅಮ್ಮನ ತುಳುದು ಸ್ಟ್ರಾಂಗ್ ಇಜ್ಜಿನ ಅಥವಾ ಆ ಲೆವೆಲ್ಗೆ ಇಜ್ಜಿನ ಅಲ್ಪನೆ ಒಂತೆ ನಾಶ ಆತ ಓಕೆ ಐನೇ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಕೊರೊಂದಿಲ್ಲ ಓಕೆ ನೆಕ್ಸ್ಟ್ ಜನರೇಷನ್ ಚೆಕ್ ಮಾಡ್ಬಿಡಿ ನಿಮಗೆ ಜೋಕ್ಲಿಗೆ ತುಳು ಗೊತ್ತುಂಡ ಅಥವಾ ಎನ್ನಾತೆ ಎನ್ನ ಜೋಕ್ಲಿಗಳು ಬರ್ಕೊಂಡು ಸರಿ ಸಮಾನವಾದ ಐನ್ ಚೆಕ್ ಮಾಡ್ಕೊಳ್ಳಿ ಆತನಿಗೆ ಗೊತ್ತಾಗ ನಂಗೆ ತುಳು ಭಾಷೆ ಇರ್ತೀನಿ ನೆಕ್ಸ್ಟ್ ಫ್ಯೂಚರ್ ಜನರೇಷನ್ ಪುಳ್ಳಿ ಅಥವಾ ಕುಡುಕೆ ಓಕೆ
ಅಕ್ಲಿನ ತುಳು ಎಂಚ ನಂಗೆ ಕೆಲವು ಹೋಪ್ಸ್ ಇದ್ದೇವೆ ಕೆಲವು ಜನಕ್ಕೆ ಮದ್ಮೆ ಆಗ್ತಿಜಿ ಅಥವಾ ಜೋಕ್ಲಿ ಪುಳ್ಳಿಯರ್ಲ ಅನಲ ಆತಿಜಿ ಬಟ್ ಮಗನ ಅಥವಾ ಆ ಪರಿಸರ ನೆಕ್ಸ್ಟ್ ಎಲ್ಲ ನಮ್ಮ ಇಲ್ಲಲು ತುಳು ಒರಿಪುಂಡ ಅಂಚ ಮೇಜರ್ ಮನ್ಪುಲೆ. ಸೊ ಈ ನೆನ್ನು ಪೂರ ಲೆಕ್ಕಾಚಾರ ಪಾಡ್ದು ನೆಕ್ ಕೊಂಚ ಆಕ್ಷನ್ ನಮ್ಮದು ಇತ್ತು ನೋಡು. ನಮ್ಮ ಇಲ್ಲಲು ತುಳು ಎಂಚ ಒರಿಯೋಡು ಅಂತ, ನಮ್ಮ ಇಲ್ಲಲು ಎಂಚ ತುಳು ಒರಿಯೋಡು ಉಂಟು. ಐಕ್ ತುಳು ಪಂಡ ಕಾಳಿ ನಮ್ಮ ಇತ್ತೆ ಪಾತೆರ ಭಾಷೆ ಅದು ಇಜ್ಜಿ ತುಳು ಪಂಡ ಒಂಜಿ ಸಂಸ್ಕೃತಿ ಅವು ನೆಲಕ್ಕೆ ನೆಲದ ಹಿಂಜಿನ ಗುಣ ಉಂಡಾಯ್ಕೆ ಕನೆಕ್ಟ್ ಆಗ್ತದೆ ಅಂಚಾದಿಪ್ಪನಾಗ ನಿನ್ನ ಒರಿಪ್ಪರ ಬೋಡ ನಮ್ಮ ಮಸ್ತ್ ಎಫರ್ಟ್ ಕೊಡೋಡಪ್ಪ ಐಟ್ ಒಂಜಿ ಎಫರ್ಟ್ ಈಸಿ ಎಫರ್ಟ್ ಟೆಕ್ನಾಲಜಿ ಕನೆಕ್ಟ್ ಮಾಡ್ಕೊಂಡು ಭಾಷೆಯನ್ನು ಟೆಕ್ನಾಲಜಿ ಮುಖ ಎಕಾನಮಿ ಕನೆಕ್ಟ್ ಮಾಡ್ಕೊಳ್ಳ ಅದನಾಗ ಆಟೋಮೆಟಿಕ್ ಆದ ಒಂಜಿ ಈಸಿ ಆದ ಗ್ರೋ ಅಂದಿಪ್ಪನಲ್ಪ ಐನಾತಿಗೆ. ಓಕೆ ಐಕೊಂಜಿ ಎಂಕ್ಲಿನ ಒಂಜಿ ಇಲ್ಲ ಬೇಲೆಗೆ ചെയ്ത ಓಕೆ ಜೋಕುಲಿನ ಪದ ಸಾಹಿತ್ಯ ಸ್ಟ್ರಾಂಗ್ ಆದ ನಮ್ಮ ತುಳುಟು ಉಂಡು ಮನ್ಪುಂಡು ತಿನಿಗೆ ತೂದಿಪ್ಪರೆ ಎನ್ನೆ ಕಡಪಣ ಲೆಕ್ಕನೆ ಜಾನಿ ಜಾನಿ ಎಸ್ ಪಪ್ಪ ಇಲ್ಲೆಲ್ಲ ಜೋಕುಲೆ ಫಸ್ಟ್ ಕಲ್ಕೊಂಡು ಪದ್ಯ ಐತೆ ಅವು ಆ ಭಾಷೆಡುಂಡು ಅವು ಬೇತೆ ಭಾಷೆಡುಂಡು ಎಲ್ಲಿಯ ಪ್ರಾಯಡೆ ನಮ್ಮ ಬೇತೆ ಭಾಷೆ ಸೆಲೆಕ್ಟ್ ಮಾಡೋದಿಲ್ಲ, ಬೇತೆ ಕಲ್ಚರ್ನ ಸೆಲೆಕ್ಟ್ ಮಾಡೋದಿಲ್ಲ, ಬೇತೆ ಥಿಂಕಿಂಗ್ ಸ್ಟೈಲಿನೇ ಅಲ್ಪ ಪಾಡೋದಿಲ್ಲ. ದಯಪಂಡು ಭಾರತ ಭಾಷೆಲ ಬುಕ್ಕೊಂಜಿ ಪರಾಕೀಯ ಭಾಷೆಲ ಥಿಂಕಿಂಗ್ ಶೈಲಿ ಬೇತೆ ಅಲ್ಪನೆ ನಮ್ಮ ಭಾಷೆನ ಕಿರೊಂದಿಲ್ಲ. ಓಕೆ ಒಂದ್ಸಲ ಭಾಷೆ ನಮ್ಮ ಡಿಸ್ಕನೆಕ್ಟ್ ಆಂಡ ಕಲ್ಚರ್ ಬೊಕ್ಕ ಹ್ಯೂಮನ್ ಕನೆಕ್ಟಿವಿಟಿ ವ್ಯಾಲ್ಯೂ ಅವು ಫುಲ್ಲು ಹಾಳಾಪುಂಡು. ಅಂಚದಿಪ್ಪನಾಗ ನಮ್ಮ ಮೂಲದ ಭಾಷೆನ ನಮ್ಮ ಗಟ್ಟಿ ಮಂತೋಡು ಐಕ್ ಬೋಡ ಆಪನಂಚಿನ ಪರಿಸರ ಕ್ರಿಯೇಟ್ ಮಾಡ್ಬೋಡು, ಸಾಹಿತ್ಯ ಕ್ರಿಯೇಟ್ ಆವಡು ಐಕ್ ಬೋಡ ದೆಂಕ್ಲೊಂಜಿ ಜೋಕುಲೆ ಪದಕ್ಕುಲು ಪನ್ಪುನ ಕಾನ್ಸೆಪ್ಟ್ ಇಡೆ ಆಯ್ನಾತ್ ಜೋಕುಲೆಗ್ ಸಾಹಿತ್ಯ ತಿಕ್ಕೊಡಿ ಅಪ್ಪಮ್ಮೇರ್ಲೆಗ್ ಆಲ್ಮೋಸ್ಟ್ ಕಳೆದು పోతాను ಪದ್ಯ ಪನ್ಪುನ ಕಥೆ ಪನ್ಪುನ ಪೂರ. ಸೊ ನಮ್ಮದಾನೆ ಮನ್ಪೊಲಿ ಪಂಡ ಮುಲ್ಪ ಜೋಕುಲನ ಸಾಹಿತ್ಯನ ಸೃಷ್ಟಿ ಮನ್ಪೊಡು ಕವಿಕ್ಲನ ಬರೆಪವಡು ಬರೆಪದೈಕ್ ಮ್ಯೂಸಿಕ್ ಕಟ್ಟೋಡು ಮ್ಯೂಸಿಕ್ ಕಟ್ಟದು ವಿಡಿಯೋ ಮನ್ಪೋಡು ವಿಡಿಯೋ ಬುಕ್ಕ ಅನಿಮೇಷನ್ ಮುಟ್ಟ ಈ ಬೇಲೆ ಪೋಡು ಆ ಬೇಲೆಗೆ ಜತ್ತದುಂಡು ಸಾಧಾರಣ ಒಂಜಿ 2 ವರ್ಷದಿಂಚ ಈ ಎಫರ್ಟ್ ಆವೊಂದುಂಡು. ಓಕೆ ಹೈಟ್ 4 ಹಂತ ಬರ್ಪುಂಡು ಏನಂತೆ ಒಂಜಿ ಅವೇರ್ನೆಸ್ ಕೊರ್ಪುಂಡು ಎತ್ತ ಅಗತ್ಯ ಉಂಡು ಬಂಡದು ಮನದಟ್ಟು ಮನ್ಪುನ ರೀಚ್ ಮನ್ಪುನ ಮುಕ್ಕೊಂಜಿ ಕವಿಕಲ್ನಾಗ್ಲು ಜಾಸ್ತಿ ಕವಿಕಲ್ನಾಗ್ಲು ಒಂತೆ ನಮ್ಮ ಜೋಕುಲ ಸಾಹಿತ್ಯದ ಬಗ್ಗೆಲ ಉಮೇದು ದಿತ್ತು ನೋಡು. ಜೋಕುಲ ಸಾಹಿತ್ಯದ ಬಗ್ಗೆಲ ಉಮೇದು ದಿತ್ತಂದು ಜೋಕುಲೆಗೆ ಪದ ಕಟ್ಟೋಡು. ಓಕೆ ಐದು ಬುಕ್ಕ ಪದ ಕಟ್ಟನೆ ನಮ್ಮ ದಿತ್ತಂದು ಬೂಕು ಉಂಡು ಅಂತದ ಪ್ರಕಟ ಮನ್ಪುನ ಇತ್ತು ಬೂಕ್ ಪ್ರಕಟಣೆ ಇಲ್ಲ ಹಾರ್ಡ್ ಕಾಪಿಯಲ್ಲಿ ಬರ್ಕೊಂಡು ನಮ್ಮ ಇಂಟರ್ನೆಟ್ ಎತ್ತಲ ಬಿಡಲಿ PDF ಮಂತದ ಇಲ್ಲ ಇಲ್ಲಡೆ ರೀಚ್ ಅನ್ಕೊಳ್ಳಿ ಒಂಜಿ ಇತ್ತು ಫಸ್ಟ್ ಲೆವೆಲ್ ಇಂಜಿನ ಮಾತನಾಡ ಒಂತ ಅವೇರ್ನೆಸ್ ಪುಟ್ಟದು ಆಯ್ನಾತ್ ನನ್ನ ಒಂಜಿ ಮಸ್ತ್ ಜನಕ್ಕೆ ರೀಚ್ ಆವಡು ಇಲ್ಲ ರೀಚ್ ಆವಡು ಆದ ಪದಕ್ಕುಲು ಸ್ವಂತ ಪದಕ್ಕುಲು ಬರೀತ ಒಂಜಿ ಒಂಜಿ 200 ಪದ್ಯದಾತ ಜೋಕುಲ ಸಾಹಿತ್ಯ ಪದಕ್ಕುಲು ಬರುತ್ತ ಅವನೊಂಜಿ ಫಸ್ಟ್ ಒಂಜಿ ಬುಕ್ ಜೋಕುಲೆ ಪದಕ್ಕುಲು ಪಂಡದೊಂಜಿ ಜೋಕುಲೆ ಉಜ್ಜಾಲು ಪಂಡದ ಬೆಂಗಳೂರು ತುಳುರು ಚಾವಡಿದ ಮಿತಾಲಿಕೆಡೆ ರಿಲೀಸ್ ಆಸಂಗ. ಓಕೆ ಅವು ಆನ್ಲೈನ್ ಇತ್ತೆ ಮಾತ್ರೆಗಳು ತಿಕ್ಕೊಂಡು PDF ಕಾಪಿ. ಓಕೆ ನೆಕ್ಸ್ಟ್ ನಮ್ಮ ಕನ್ನಡ ಇತ್ತನ ಇಂಚಿನ ಫೇಮಸ್ ಕನ್ನಡ ನಂಗೆ ಜೋಕುಲು ಕೇನುದಿಲ್ಲ ನಾಯಿ ಮರಿ ತಿಂಡಿ ಬೇಕೆ ಬಣ್ಣದ ತಗಡಿನ ತುತ್ತೂರಿ ಇಂಚಿನ ಜೋಕುಲಿನ ಪದಕ್ಕುಲು ಅವೇ ಟೋನುಡು ತುಳುಟ್ಟು ತಿಕ್ಕೊಡು. ಇಂಗ್ಲಿಷ್ ದ ಓವು ಜಾನಿ ಎಸ್ ಪಪ್ಪ ಜಾನಿ ಎಸ್ ಪಪ್ಪ ಈಟಿಂಗ್ ಶುಗರ್ ನೋ ಪಪ್ಪ ಟೆಲ್ಲಿಂಗ್ ಲೈ ನೋ ಪಪ್ಪ ಐಕ್ ಪ್ಯಾರಲ್ ಅದ ಅವೇ ಟೋನು ಅವೇ ಸಾಹಿತ್ಯ. ಜಾನಿ ದಾದಪ್ಪ ಚಕ್ಕರೆ ತಿಂದರೆ ಇಜ್ಜಪ್ಪ ಕಳೋ ಪನ್ಪರೆ ಇಜ್ಜಪ್ಪ ಬಾಯಿ ಅಂಗಲೆ ಆಹಾ ಅವೇ ಟೋನು ಅವೇ ಮ್ಯೂಸಿಕ್ ನಮ್ಮ ಅಲ್ಲಿ ರೀಪ್ಲೇಸ್ ಮಾಡ್ಬೋದು. ಟಿವಿ ಓವು ಉಂಡ ಅಲ್ಪ ನಮ್ಮ ತುಳುತು ಪದ್ಯನಷ್ಟು
ಪ್ಲೇ ಆವೊಂದು ಬೋಡು, ಪ್ಲೇ ಲಿಸ್ಟ್ ಆವೊಂದು ಬೋಡು ಅಪ್ಪೆ ಆಮೇಲೆ ಒಂದು ತಿಕ್ಕೋಡು ಬುಕ್ಕಲಂದು ಈ ಊರು ಬುರ್ದು ಪಿದೈ ಬತ್ತನಾಗ್ಲಿ ಮಸ್ತ್ ಹೆಲ್ಪ್ ಆಪುಂಡು ದಯಪಂಡ ಇನಿ ಅಪ್ಪೆ ಅಮ್ಮನಾಗ್ಲಿ ಕೊರಗಂದುಲ್ಲೇರು ಜೋಕ್ಲೆಗ್ ತುಳು ಕಲ್ಪಾರ ಆವೊಂದಿಚ್ಚಿ ಆಪುನಲ್ಲ ಇಜ್ಜಿ ಬಾರಿ ಕಷ್ಟ ಉಂಡು ಖಾಲಿ ಅಪ್ಪೆ ಅಮ್ಮಗ್ ಜೋಕ್ಲೆ ತುಳು ಕಲ್ಪಾರ ಬಾರಿ ಕಷ್ಟ ಉಂಡು. ಸಕ್ಸಸ್ ರೇಟ್ ಮಸ್ತ್ ಕಡಿಮೆ. 102 ಜನ ಕ್ಲೀನ್ ಆದ ಜೋಕ್ಲೆ ಕಲ್ಪವೇರು ದಯಪಂಡ ಒಂಜಿ ಭಾಷೆ ಒರ್ಜಿ ಅಡ್ದು 2 ಜನ ಕಲ್ಪನಂತ ಒಂಜಿ ಪರಿಸರ ಕ್ರಿಯೇಟ್ ಆಪುಂಡು. ಟೈಮ್ ದೊಟ್ಟಿಗೆ ಸ್ಪೆಂಡ್ ಆವಡು ಜೋಕುಲು ಆತ ಟೈಮ್ ಕೊರ ಅಪ್ಪ ಅಮ್ಮಗ ಆಪುಜಿ ಅಂಚದಿಪ್ಪನಾಗ ಈ ಟಿವಿ ಮಾಧ್ಯಮ ರೈಮ್ಸ್ ತುಳು ಡಿಜಿಟಲ್ ಮಾಧ್ಯಮ ಐಟ ಪೂರ ನಮ್ಮ ಇತ್ತೆ ಉಂಡು ಮನ್ಪೋಡು. ಓಕೆ ಇತ್ತೆ ಒಂಜಿ ಆತ್ ಪದ್ಯನ ಕನ್ವರ್ಷನ್ ಮಂತದ ಇತ್ತ ಸ್ವಂತ ಬದುಕುಲು ಕನ್ನಡದ ತುಳುಕು ಇಂಗ್ಲಿಷ್ ತುಳುಕು ಬೊಕ ಜನಪದ ದುಂಬುದ ಜೋಕುಲ ಸಾಹಿತ್ಯ ಜನಪದ ಪುರ ಒಂಜಿ ಆತ್ ಕಲೆಕ್ಟ್ ಮಂತಿತ್ತ. ಓಕೆ ನೆಕ್ಸ್ಟ್ಗೆ ಐನ್ ಮ್ಯೂಸಿಕ್ ಪಾಡೋನುಂಡು. ಓಕೆ ಮ್ಯೂಸಿಕ್ಗೆ ಮ್ಯೂಸಿಕ್ ಕಂಪೋಸ್ ಮಾಡ್ಬೋದು ಐತ ಬೆತ್ ಮಸ್ತ್ ವರ್ಕ್ ಮನ್ಪೋಡು. ಓಕೆ ಐನ್ ಕೆರೋಕೆ ಮಂತದ್ದು ಯೂಟ್ಯೂಬ್ ಬುಡೋಡು ಅತನಗ ಜಾಸ್ತಿ ಜೋಕುಲೆಗ್ ಕೆರೋಕೆಗೆ ಸಾಂಗ್ ಮನ್ಪುನ ಕಾಂಪಿಟೇಷನ್ ದೆತ್ತೊನ್ನ ಅಥವಾ ಅಕ್ಲೆಗ್ಲ ಸ್ಕೂಲ್ ಮನ್ಪುನ ಅಥವಾ ಅಂಗನವಾಡಿ ಪೂರ ಪ್ಲೇ ಆಪುನ ಅಂಚಿನ ವ್ಯವಸ್ಥೆ ಸೃಷ್ಟಿ ಮನ್ಪೋಡು. ಈತ್ ಪಂಡ ಅವೇರ್ನೆಸ್ ಟು ಮ್ಯೂಸಿಕ್ ಅನಿಮೇಷನ್ ಅಟೆಮುಟ್ಟ ಪೋರ ಮಸ್ತ್ ಖರ್ಚು ಕೊಡಪುಂಡು ಅಂಚದಿಪ್ಪನಾಗ ಇಂದು ನಿಕ್ಲೆ ಮಾತೆರ ಸಹಕಾರ ಇತ್ತನ ಸಕ್ಸಸ್ ಆಪುಂಡು. ನೆಕ್ ನಿಕ್ಲೆ ಮಾತೆರಲ ಸಹಕಾರ ಬೋಡು ಏತ್ ಆಪುಂಡು ಆತ್ ಪನೌದ ಸಹಕಾರ ಬೋಡು ಎಂಕ್ಲೆಗ್. ಓಕೆ ಏತ್ ಆಪುನ ಆತ್ ಎಲ್ಲೆ ಈ ಪದಕುಲು ಪೂರ ನಿಗ್ಲನ ಇಲ್ಲ ರೀಚ್ ಆಪುಂಡು. ನಿಗ್ಲನ ಇಲ್ಲದ ಜೋಕುಲು ಪುಳ್ಳಿಯರ್ಲು ಮಾತೆರ್ಲ ಕೇನು ಲೆಕ್ಕ ಆವಡು ಟಿವಿ. ಸೊ ಐಕ್ ಒಂಜಿ ಆತ್ ಎಫರ್ಟ್ ಬೋಡ್ ಆಪುಂಡು ಒಂಜಿ ಆತ್ ಜನ ವರ್ಕ್ ಮನ್ಪೋಡು ಐತೆ ಒಟ್ಟಿಗೆ. ಓಕೆ ಮ್ಯೂಸಿಕ್ ಕಂಪೋಸ್ ಮನ್ಪೋಡು ಐನ್ ರಿವ್ಯೂ ಮನ್ಪೋಡು ಪದಕುಲು ರಿವ್ಯೂ ಮನ್ಪೋಡು ಕಟ್ ಪೇಸ್ಟ್ ವೆಬ್ಸೈಟ್ ಪಾಡ್ನ ಇನ್ ಪೂ ಮಸ್ತ್ ಬೇಲೆ ಒಂಜಿ ಸಾಫ್ಟ್ವೇರ್ ಇಂಡಸ್ಟ್ರಿ ಒಂಜಿ ಆತ್ ಒಂಜಿ ಟೀಮ್ ಮನ್ಪುನ ಬೇಲೆ ಮುಲ್ಪ ಆವಡು. ಅಂಚದಿಪ್ಪನಾಗ ನಿನ್ನ ಫ್ರೀ ಆದ್ ಮನ್ಪರ್ಲ ಗೊತ್ತಿಜ್ಜಿ ಐತ ಫ್ರೀ ಆದ್ ಮನ್ಪುನ ಇತೊರ್ತಿ ಏತ ಆತ್ ದಯಪಂಡ ನಿಕ್ ಮ್ಯಾನ್ ಪವರ್ ದೆತ್ತುಂಡು ಟೂಲ್ಸ್ ದೆತ್ತುಂಡು ಒಂಜಿ 6 ಜನ ಒಟ್ಟಿಗೆ ಬೇರೆ ವರ್ಕ್ ಮನ್ಪುಡು. ಓಕೆ ಒಂಜಿ ಆತ್ ಟೆಕ್ನಿಕಲ್ ಟೂಲ್ ಬೋಡು ವಿಡಿಯೋ ಎಡಿಟಿಂಗ್ ಆವಡ್ ಶೂಟಿಂಗ್ ಆವಡ್ ಅವು ಒಂದು ಆವಡ್ ಮ್ಯೂಸಿಕ್ ಎಡಿಷನ್ ಆವಡ್ ಇಂದು ಪೂರ ಟೈಮ್ ದೆತ್ತುಂಡು. ಅಂಚದಿಪ್ಪನಾಗ ನೆಕ್ಕೊಂಜಿ ಸೊಲ್ಯೂಷನ್ ಆದ್ ಒಂಜಿ ಆರ್ಥಿಕವಾದ ಸಬಲತೆ ಆಂಡ ನೆಕ್ಕೊಂಜಿ ಆತ್ ನಮ ಈ ಪ್ರಾಜೆಕ್ಟ್ ನಿ ಎಕ್ಸಿಕ್ಯೂಷನ್ ಮನ್ಪೊಲಿ ಅಂಚದು ಈಗ ಮಾತೆರ್ಲ ಈ ಒಂಜಿ ಎಡ್ಡೆ ಬೇಲೆಗ್ ಸಹಕಾರ ಕೋರೊಡು. ಏತ್ ಆಪುನ ಆತ್ ನಿಕ್ಲಿನ ಬ್ಯಾಂಕ್ ಅಕೌಂಟ್ ಕೊರ್ಪ ಏತ ಅಲ್ಪ QR ಕೋಡ್ ಕೊರ್ಪ ವೆಬ್ಸೈಟ್ ಉಂಡು ಐಕ್ ನಿಕ್ಲೆ ಅಮೌಂಟ್ ಪಾಡೋಲಿ. ಓಕೆ ಅಮೌಂಟ್ ಪಾಡುಂಡ ಎಂಚಿನ ನಿಕ್ಲೆ ಎಂಚ ಪ್ರಮೋಷನ್ ಮನ್ಪೊಲಿ ಪಂಡದು. ಓಕೆ ಇಂದು ಪುಸ್ತಕ ಮೀಡಿಯಾ ಬರ್ಪುಂಡು ಡಿಜಿಟಲ್ ಬುಕ್ ಬರ್ಪುಂಡು ಯೂಟ್ಯೂಬ್ ಬರ್ಪುಂಡು ಫೇಸ್ಬುಕ್ ಯೂಟ್ಯೂಬ್ ಮೀಡಿಯಾ ಬರ್ಪುಂಡು ವೆಬ್ಸೈಟ್ ಬರ್ಪುಂಡು. ಓಕೆ ಅಂಚದಿಪ್ಪನಾಗ ಇಲ್ಲಿ ಪ್ರಮೋಷನ್ ಸ್ಕೋಪ್ ಜಾಸ್ತಿ ಉಂಡು. ಓಕೆ ಬುಕ್ ಒಂಜಿ ನಿಗ್ಲು ಹೆಚ್ಚಿನ ತುಳುತ ಅಭಿಮಾನದ ಮಿತ್ತು ಮಸ್ತ್ ಡೊನೇಷನ್ ಪೂರ ಕೊಡ್ತಿಪ್ಪಾರ ನಿಗ್ಲು. ಓಕೆ ಐಕ್ಲ ನಿಕ್ಲ ಡಿಫರೆನ್ಸ್ ನೆಂಚಿನ ಪಂಡ ಮುಲ್ಪ ನಿಗ್ಲು ಒರ ಕೊರ್ಪಾರ ಅಥವಾ ಕಂಟಿನ್ಯೂಸ್ ನಿಗ್ಲು ಕೊರೊಂದು ಬಳಿ ಬಟ್ ಒಂದು ಏಪುಗಳ ನಮ್ಮ ಇಜ್ಜಿಂಡಲ ಎಲ್ಲೆ ನಿಗ್ಲಿನ ಉದ್ದಾರೆ ಸೋಷಿಯಲ್ ಮೀಡಿಯಾ ಡಿಪ್ಪುಂಡು ಇತ್ತೆ ಒಂಜಿ ಸಾಂಗ್ ಪನ್ಪುನ ಸಾಂಗ್ ಒಂಜಿ ಕಂಪೋಸಿಂಗ್ ಫುಲ್ ಐತೆ ಖರ್ಚಿ ಪೂರ ತೂಂಡ ಆಡಿಯೋ ವಿಡಿಯೋ ಅನಿಮೇಷನ್ ಪೂರ ಖರ್ಚು ತೂಂಡ ಅಥವಾ ಏತ್ ಆಪುನ ಆತ್ ಕೊರುಂಡ ನಿಗ್ಲಿನ ಫೋಟೋ ಪೂದರ್ ಪೂರ ಪಾಡೊಲಿ ನಿಗ್ಲಿನ ಜಾಹೀರಾತು ಪಾಡೊಲಿ ನಿಗ್ಲಿನ ಟೆಕ್ನಿಕಲ್ ಒಂದು ಇಂಜಿನ್ ಇತ್ತನೆಲ್ಲ ಪಾಡೊಲಿ ಅಲ್ಪ ಬಿಸ್ನೆಸ್ ಪ್ರಮೋಷನ್ ಐನ್ ಪೂರ ಪಾಡೊಲಿ. ಅಂಚದಿಪ್ಪನಾಗ ಮಸ್ತ್ ಅವಕಾಶ ಉಂಡು. ಒಂಜಿ ಎಡ್ಡೆ ಉದ್ದೇಶ. ಓಕೆ ಭಾಷೆನ ಟೆಕ್ನಾಲಜಿ ಕನೆಕ್ಟ್ ಮನ್ಪುನ
ಎಕಾನಮಿ ಕನೆಕ್ಟ್ ಮಾಡ್ಬೋಣ ಬುಕ್ಕ ಆಯ್ನಾತ್ ಬೇತೆ ಭಾಷೆದೊಟ್ಟಿಗೆ ನಮ್ಮ ಕಾಂಪಿಟೇಟಿವ್ ಎನ್ವೈರನ್ಮೆಂಟ್ ಬದುಕೊಡಾಕೊಂಡು ಈಜಿಂದ ಆಲ್ರೆಡಿ ನಮ್ಮ ಬೇತೆ ಭಾಷೆಲಿ ಇಂಗ್ಲಿಷ್ ಅಥವಾ ಕನ್ನಡ ನಮ್ಮ ಮೆತ್ತೆ ಈ ಭಾಷೆದ ಮೆತ್ತೆ ಇಂಚ ಪ್ರಭಾವ ಬೀರೊಂದುಂಡ ಐಕ್ ನಮ್ಮ ಒಳಗಾಪ ಅಂಚದಿಪ್ಪನಾಗ ಎಡ್ಡೆ ಕಾಸ್ ಬುಕ್ ಒಂಜಿ ನಿಗ್ಲೆಂಜಿ ಡೊನೇಷನ್ ಮಂತ್ ಒಂಜಿ ಸಂತೃಪ್ತಿ ಲೆಪ್ಪುಂಡು ಓ ಒಂದು ಎಡ್ಡೆ ಬೇಲೆಗ್ ಪೋಂದುಂಡು ಎವರ್ ಗ್ರೀನ್ ಏಪುಗಳು ನಿಗ್ಲು ಮಂತ್ ನಾವು ಬೇಲೆ ಏಪುಗಳು ಬುಳೆ ಒಂದು ಇಪ್ಪುಂಡು ಓಕೆ ಓ ನೆಕ್ಕಿನ ಕಾಂಟ್ರಿಬ್ಯೂಷನ್ ಮಂತೆ ಒಂದೊಂದು ಮಾನಸಿಕವಾದ ಸಮಾಧಾನ ಇಪ್ಪುಂಡು ದಾಯ ಪಂಡೊಂದು ಎಲ್ಲೆ ಜನಕ್ಲಿನ ಜೋಕ್ಲಿನ ಬಾಯ್ಡ್ ಇಪ್ಪುಂಡು ಒಂಜಿ ಆಶೀರ್ವಾದ ರೂಪದ ಒಂಜಿ ಬುಳೆ ಒಂದು ಇಪ್ಪುಂಡು ನಾವು ಮಸ್ತ್ ತುಳುಕು ಎಫರ್ಟ್ ಮಾಡೋದಿಲ್ಲ ಡೇ ಅಂಡ್ ನೈಟ್ ಸಂಘ ಕಟ್ಟೊಂದು ಬೇತೆ ಬೇತೆ ಮಂತೊಂದು ಮಸ್ತ್ ಬೇಳೆ ಮಂತೊಂದುಲ್ಲ ಒಂಜಿ ಆತ್ ಖರ್ಚು ಹೋಗುಂಡು ಓಕೆ ಅವೆ ಆಯ್ತು ಒಂಜಿ ಅಂಶಲ ನಮ್ಮ ನಂಗೆ ಮುಲ್ಪ ಪಾಡ್ಲ ಮಸ್ತ್ ಒಂದು ಡಿಜಿಟಲ್ ವರ್ಕ್ ನಡೆದವರ ಒಂಜಿ ಆತ್ ಖರ್ಚುಲೆ ಬುಡ್ಚಿ ಆಕ್ಚುಲಿ ಪಣ ಒಂಜಿ ಪ್ರೋಗ್ರಾಮ್ ಅನ್ನ ಮಸ್ತ್ ಮಸ್ತ್ ಮನ್ಪಡ ಮಸ್ತ್ ಖರ್ಚು ಬೋಡಾಕೊಂಡು ಅಟ್ಲೀಸ್ಟ್ ಒಂಜಿ 10-40 ಲಕ್ಷ ಕಲೆಕ್ಷನ್ ಆಂಡ ಮಸ್ತ್ ಎಡ್ಡೆ ಬೇಲೆ ಮನ್ಪೊಲಿ ಓಕೆ ಅವೇ ಪ್ರೋಗ್ರಾಮ್ ಅಂತದ್ದು ನಮ್ಮ ಒಂಜಿ ಒಂಜಿ 2 ದಿನದ ಪ್ರೋಗ್ರಾಮ್ ನಮ್ಮ ಖರ್ಚು ಒಂಜಿ ಆತು 7 ಲಕ್ಷನ 10 ಲಕ್ಷನ ಅವು ಖಾಲಿ ಒಂಜಿ 2 ದಿನದ ವ್ಯಾಲ್ಯೂ ಆಯ್ತು ಒಂಜಿ 2 ದಿನದ ವ್ಯಾಲ್ಯೂ ಮುಲ್ಪ ಅಂಚತ್ ಒಂದು ಕಂಟಿನ್ಯೂಸ್ ನಿಗ್ಲೊಂಜಿ ಎಫರ್ಟ್ ಸಪೋರ್ಟ್ ಕೋರಿಯರ್ನ ನಿಗ್ಲ ಸಪೋರ್ಟ್ ಏಪಲ ಮುಲ್ಪ ನೆನಪಿಪ್ಪುನಂಚನ ಒಂಜಿ ಎಡ್ಡೆ ಕಾರ್ಯ ಓಕೆ ಅವತ್ತಂದೆ ಡಿಜಿಟಲ್ ಇತ್ತು ನಡೆದವರ ನಂಗೆ ಬೇತೆ ಮಸ್ತ್ ಟೈಪ್ ಪ್ರಮೋಷನ್ ಆಕ್ಟಿವಿಟಿ ಮನ್ಪೊಲಿ ಏನು ಸ್ಕ್ರೀನ್ ಶೇರ್ ಮಾಡ್ಕೊಂಡ ಒಂದು ಉದ್ದೇಶದ ಪೂರ ಒಂಜಿ ವಿಜ್ಞಾಪನೆ ತುಳುಳಿ ಪಿಟ್ಲ ಎಂಕ್ಲು ಪಾಡೊಂದಿಲ್ಲ ಕಲ್ಪನಾಗ್ಲ ಈಸಿ ಹಾಕೊಂಡು ಒಂದು ಸಂಗೀತ ಸಂಯೋಜನೆ ಒಂದು ಪೂರ ಪೂರ ಪಂಡೆ ಓಕೆ ಅದಕ್ಕೆ ಐತೆ ಡೋನರ್ ಮಂತಲ್ಲ ನಮ್ಮ ವೆಬ್ಸೈಟ್ ಉಂಟು ಆ ವೆಬ್ಸೈಟ್ ವೆಬ್ಸೈಟ್ ಓಕೆ ಇಂಚ ಮುಲ್ಪ ವೆಬ್ಸೈಟ್ ತಿಕ್ಕೋಣ ಜೋ ಒಂಜಿ ಸೆಂಟ್ರಲೈಸ್ಡ್ ವೆಬ್ಸೈಟ್ ಅಲ್ಪ ನಮ್ಮ ಪುಸ್ತಕ ಡೌನ್ಲೋಡ್ ಅನ್ಕೊಳ್ಳಿ ವಿಡಿಯೋದ ಪ್ಲೇ ಲಿಸ್ಟ್ ತಗೊಳ್ಳಿ ಸಾಹಿತ್ಯ ತಗೊಳ್ಳಿ ಒಂದು ಪೂರ ಮುಲ್ಪ ನಂಗೆ ತಿಕ್ಕೊಂಡು ಓಕೆ ಮುಲ್ಪ ಪೂರ ತಿಕ್ಕೋಣ ಮುಲ್ಪ ಮುಲ್ಪ ಜಾಹೀರಾತದ್ದು ಸ್ಕೋಪ್ ಏತಲುಂಡು ಸೈಡ್ ಬ್ಯಾನರ್ ಓಕೆ ಅಥವಾ ನಿಗ್ಲ ಪೇಜ್ ಮಿಡ್ಲಿಡ್ ವಿಡಿಯೋ ಮಸ್ತ್ ನಮ್ಮ ಮುಲ್ಪ ಈ ವೆಬ್ಸೈಟ್ ಒಂದು ಸೆಂಟ್ರಲೈಸೇಷನ್ ಇರುತ್ತೆ ಇತ್ತಿನವರ ಮಾತೆಲ್ಲ ಬರ್ಪೇರೆ ಆಗ್ಲ ಬೋರ್ಡ್ ಪದ್ದ ಇನ್ಫಾರ್ಮೇಶನ್ ಪಡೆದ ಬೇರೆ ಅಂಚ ಬುಕ್ ನೆಟ್ ಮುಲ್ಪನೆ ಆಯ್ತಾ ವಿಡಿಯೋನ ಕರೋಕೆ ಸಾಂಗ್ ಆಡಿಯೋ ಟ್ರ್ಯಾಕ್ ಮುಲ್ಪ ಪೂರ ಮುಲ್ಪ ಡೌನ್ಲೋಡ್ ಮಾಡ್ಪೇರು ಆಗ್ಲಾಗ್ಲೇ ಯೂಸ್ ಮಾಡ್ಪೇರು ಮುಂದೊಂಜಿ ಮುಲ್ಪ ಪೂರ ನಂಗೆ ಜಾಹೀರಾತು ಅವಕಾಶ ಕೊರೊಲಿ ಓಕೆ ಅದಕ್ಕೆ ಯೂಟ್ಯೂಬ್ ಚಾನೆಲ್ ಓಕೆ ಅಲ್ಪೊಂಜಿ ಆತ್ ವಿಡಿಯೋ ಅಂತ ಪಾಡ್ನ ಐತೆ ರೈಮ್ಸ್ ಉಂಡ ಐನು ಮುಲ್ಪ ಓಕೆ ಜೋಕ್ಲಿನ ರೈಮ್ಸ್ ಪೂರ ಮುಲ್ಪ ಪಾಡ್ಯಲ್ಲ ಆ ಜೋಕ್ಲಿನ ವಿಡಿಯೋದ ಎಂಡ್ ಸ್ಪಾನ್ಸರ್ನಗ್ಲಿನ ಫೋಟೋ ಜಾಹೀರಾತು ಅವು ಪೂರ ಪಾಡೊಲಿ ಅವತ್ತೊಂದು ಕೆರಾಕೆ ಏನಂಜಿತ್ತೆ ವಿಡಿಯೋ ಕಾಂಪಿಟೇಷನ್ ಇತ್ತು ಜಾತ ವಿಡಿಯೋ ಜೋಕ್ಲ ಮಂತ್ ಪಾಡ್ಬೇರೆ ಅಥವಾ ನಮ್ಮ ನೆಕ್ಸ್ಟ್ ಅನಿಮೇಷನ್ ನನಗೆ ಅನಿಮೇಷನ್ ಹಾಕೊಂಡು ಓಕೆ ಬುಕ್ ಕೆರಾಕೆ ಸಾಂಗ್ ಸ್ಕ್ರಿಪ್ಟ್ ನೀಲೆ ಕನ್ನಡ ಅಥವಾ ಬೇತೆ ಹಿಂದಿ ಪೂರ ನೀರು ಕೆರಾಕೆ ಸಾಂಗ್ ಇಪ್ಪ ಆಯ್ತಾ ಸ್ಕ್ರಿಪ್ಟ್ ರನ್ ಹಾಕೊಂಡು ಆಯ್ತಾ ಮೈನಸ್ ಟ್ರ್ಯಾಕ್ಲ ರನ್ ಹಾಕೊಂಡು ಅಲ್ಪಲ್ಲ ನಿಗಲಿನ ಫೋಟೋನು ಅಥವಾ ಇಂಜಿನೆಲ್ಲ ಜಾಹೀರಾತು ಅಲ್ಪ ಪಾಡೋಳಿ ಅಂಚದಿಪ್ಪ ನಂಗೆ ನಿಗ್ಲಿನ ಒಂಜಿ ಪ್ರಮೋಷನ್ ಆಕ್ಟಿವಿಟಿಲ ಒಂಜಿ ಎಫೆಕ್ಟಿವ್ ಆದ ಏಪುಗಳ ಒಂಜಿ ಇಪ್ ಒಂದು ಅಲ್ಪನ ಇಪ್ಪನಂಚಿನ ಒಂಜಿ ಒಂದು ವ್ಯವಸ್ಥೆ ಸ್ವಲ್ಪ ಒಂದು ಯೂಟ್ಯೂಬ್ ತಿಕ್ಕುಡು ನಮ್ಮ ಅಪ್ಲೋಡ್ ಫುಲ್ ಮಂತನ ಪೂರ ಬೇಕಂದು ಜಾಹೀರಾತು ಸ್ವಲ್ಪ ವೆಬ್ಸೈಟ್ ಓಕೆ ಅಟ್లా ಜಾಹೀರಾತುಲ್ಲ ಬೇತೆ ಬೇತೆ ಲೆವೆಲ್ ಪೂರ ಕೊಂದೊಲಿ ನಿಗಲಿನ ಏತ್ ಹೆಲ್ಪ್ ಮನ್ಪರ ಹಾಕೊಂಡು ಐತಮ್ ಇತ್ತು ಮೈ ಸ್ಕ್ರೀನ್ ಇತ್ತೊಂಜಿ ವೆಬ್ಸೈಟ್ ಇತ್ತೊಂಜಿ ಫಂಡ್ ಜಾಸ್ತಿ ಕೊರಿಯರ್ನಾಗ್ಲೆ ಒಂಜಿ ಫುಲ್ ಲ್ಯಾಂಡಿಂಗ್ ಪೇಜ್ ಬಂದದ್ದು ಲ್ಯಾಂಡಿಂಗ್ ಪೇಜ್ ಒಂಜಿ ಎಡ್ಡ ಪ್ರೊಫೈಲ್ ಪೇಜ್ ಒಂಜಿ ಪೇಜ್ ವೆಬ್ಸೈಟ್ ಕಂಪ್ಲೀಟ್ ಆಯ್ತು ನಿಗ್ಲಿನ
ಫೋಟೋಸ್ ಆಗ್ಲೇನ ಒಂದು ಪೂರ ಇಪ್ಪುಂಡು ಅಥವಾ ನಿಮಗೆ ಪ್ರೊಫೈಲ್ ಒಂದುಲ ಹೈಲೈಟ್ ಮನ್ಪುನ ಇಂದುಲ ಮನ್ಪೊಲಿ. ಓಕೆ ಅಟ್ಲೀಸ್ಟ್ ಒಂಜಿ ಲಾರ್ಜ್ ಅಮೌಂಟ್ ಕೋರಿಯಾರ್ಂಡ. ಓಕೆ ಒಂಜಿ ವೆಬ್ಸೈಟ್ ನಿಗ್ಲೆಗೆ ಒಂಜಿ ಪೇಜ್ ದ ವೆಬ್ಸೈಟ್ ಲ್ಯಾಂಡಿಂಗ್ ಆಕ್ಚುಲಿ ಬಿಸ್ನೆಸ್ ಟರ್ಮ್ ಲ್ಯಾಂಡಿಂಗ್ ಪೇಜ್ ಮನ್ಪೇರು ಅಥವಾ ಪ್ರೊಫೈಲ್ ಪೇಜ್ ಮನ್ಪೇರು. ಒಂಜಿ ಪೇಜ್ ಉದ್ದ ಇಪ್ಪು ಮಾತಾಟ್ ಇನ್ಫಾರ್ಮೇಶನ್ ಇಪ್ಪುಂಡು. ಓಕೆ ಅವು ಮನ್ಪೊಲಿ ಸಿಂಗಲ್ ಪೇಜ್ ವೆಬ್ಸೈಟ್ ఒక ఇటు హోస్టింగ్ లంచని ఈయన లైఫ్ టైమ్ ఫ్రీ హోస్టింగ్ అనుకుంది. హోస్టింగ్ ఉండ ఈ ಫೈಲ್ ನಲ್ಪ ಇಂಟರ್ನೆಟ್ ಪಾಟ ವರ್ಷ ಕಟ್ಟುಡ ಆ ಕಟ್ಟುನ ಬೇಲೆ ಇಜ್ಜಿ. ಓಕೆ ಕಾಲಿನಿಗ್ಲ ಪರ್ಸನಲ್ ಯುಆರ್ಎಲ್ ಪಂಡ ಡೊಮೈನ್ ನೇಮ್ ಇತ್ತಿನ ನಿಗ್ಲೆ ಜೆತನೋಡ ಹಾಕೊಂಡು ಆ ಸ್ಪೇಸ್ಗೆ ನಿಗ್ಲೆ ಅದಲ್ಲ ಒಂದು ಮನ್ಪೊಂದು ಇಜ್ಜಿ ಅಂಚ ಇನ್ನು ಬೇಸಿಕ್ ವೆಬ್ಸೈಟ್ ಫ್ಯೂಚರ್ ಅಲ್ಪ ನಿಗ್ಲೆ ಟೆಕ್ಸ್ಟ್ ಬಾಕ್ಸ್ ಪಾಟ್ ನೋಡು ಮಾತಲ್ಲ ಅಲ್ಪ ನಮ್ಮ ಮಂತ್ ಕೊರೊಲಿ ಟೆಕ್ಸ್ಟ್ ಬಾಕ್ಸ್ ವಿಡಿಯೋ ಥಂಬ್ನೇಲ್ ಓಕೆ ಇಮೇಜಸ್ ఒక ಸೋಷಿಯಲ್ ಮೀಡಿಯಾ ಲಿಂಕ್ಸ್ ನಿಗ್ಲಿನ ಒಂಜಿ ಪೇಜ್ ಇಪ್ಪುಂಡು ಅಲ್ವಾ ನಿಗ್ಲಿನ ಫೇಸ್ಬುಕ್ ಪೇಜ ಇನ್ಸ್ಟಾಗ್ರಾಮ್ ಪೇಜ ಅಥವಾ ವಾಟ್ಸಪ್ ಲಿಂಕ ಮಾತ ಮುಲ್ಪ ಒಂಜಿ ಪೇಜ್ ನಿಗ್ಲೆಗ್ ಸೆಟ್ ಮಂತ್ ಕೊರೊಲಿ ಒಂಜಿ ಸಿಂಗಲ್ ಪೇಜ್ ಅತ್ತನೆ ಒಂದು ಕೊರ್ನಗ್ಲೆಗ್ ಹಾಫ್ ಪೇಜ್ ಐದು ಕಂತ ಒಂದು ಪ್ರೈಸ್ ಬರ ಮಾಡ್ಬೇಕು ನಿಗ್ಲಿನ ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡ್ ಅಂತ ಒಂದು ಕೋಳಿ ಅಂಚ ಹಾಫ್ ಪೇಜ್ ಬುಕ್ಕ ಫೋಟೋ ವಿತ್ ಬ್ಯಾನರ್. ಓಕೆ ಖಾಲಿ ಫೋಟೋ ಬುಕ್ ಆಯ್ತಾ ಬುದಾರ್ ಓಕೆ ನಾರ್ಮಲ್ ಆದ ಶುಭ ಕೋರುವ ಬೆಸ್ಟ್ ವಿಶಸ್ ಮಾಡ್ಬಾರ್ದ ಅಂಚೆ ನಾವು ಒಂದು ಬ್ಯಾನರ್ ಇಂಚೆ ಬರ್ಕೊಂಡು ಸ್ಲೈಡಿಂಗ್ ಫೋಟೋಸ್ ಖಾಲಿ ವಿಡಿಯೋಸ್ ಒಂದು ಪೂರ ವೆಬ್ಸೈಟ್ ಲಿಂಕ್ ಮಾಡ್ಕೊಳ್ಳಿ. ಈಗ ನಾವು ಒಂದು ಇಂಚಿನ ಪ್ರಾಡಕ್ಟ್ ಉಂಡು ಇದಕ್ಕೆ ಲಿಂಕ್ ಮಾಡ್ಕೊಳ್ಳಿ. ಸೋಷಿಯಲ್ ಮೀಡಿಯಾ ಬಟನ್ಸ್ ಓಕೆ ಒಂದು ಈಗಿನ ಫೋಟೋಸ್ ಬುಕ್ ಮಾಡ್ಕೊಂಡು ಕೀರು ವಿವರ ಇಮೇಜ್ ಇಲ್ಲ ಟೆಕ್ಸ್ಟ್ ಇಲ್ಲ ಅಥವಾ ಟೆಕ್ಸ್ಟ್ ಬಾಕ್ಸ್ ಅಥವಾ ಖಾಲಿ ಎಂದು ಪ್ರೊಫೈಲ್ ಅಟ್ಲೀಸ್ಟ್ ಒಂದು ಮಿನಿಮಮ್ ಕೊರನಲ್ಲ ಇಂಚ ಪೂರ ನಂಗೆ ಪಾಡೋಳಿ ಅಂಚ ಬುಕ್ ಜಾಸ್ತಿ ಕೊರೋನ ಇಲ್ಲಿಗೆ ನಿತ್ ವೆಬ್ಸೈಟ್ ದ ಡಿಜಿಟಲ್ ಮಾರ್ಕೆಟಿಂಗ್ ಉಂಡ ಕಾನ್ಸೆಪ್ಟ್ ಐನ್ ಪೂರ ನಿಗ್ಲೆಗೆ ಎನ್ನ ಸೈಟ್ ಇರುತ್ತೆ ಮುಲ್ಪ ನಿಗ್ಲೆಗೆ ಸೆಟಪ್ ಅಂತ ಕೊರಲಿ. ಮತ್ತೆ ಇಮೇಲ್ ಆಟೋಮೇಷನ್ ವರ್ಷ ನಿಗ್ಲೆ ಕಂಪನಿ ಯೂಸರ್ ನಗ್ಲೆಗೆ ಮೇಲ್ ಪೋಡು ಪ್ರತಿಯೊಂದು ಫೆಸ್ಟಿವಲ್ಗೆ ಅಂಚಿನ ಪೂರ ಇಮೇಲ್ ಆಟೋಮೇಷನ್ ಮುಲ್ಪ ಎನ್ನ ಸೈಟ್ ಇರ್ತದೆ ಮಂತ್ ಕೊರಲಿ. ಓಕೆ ಇತ್ತು ಅಂಚೆ ಬೇತೆ ಬೇತೆ ಬುಕ್ ಕುಡ್ಲ ಅಂತ ಇತ್ತು ಡಿಜಿಟಲ್ ಬುಕ್ ಅನ್ನಾಗ ಅಲ್ಪಲೊಂಜಿ ಕವರ್ ಪೇಜಿಗೆ ಅಂದ ಬೇತೆ ಬೇತೆ ಪೇಜ್ ಬಾಟಮ್ ಉದರ್ ಬಾಡ್ಲ ಅಂಚಿನ ನಿಗ್ಲ ಜಾಹೀರಾತು ಪುಸ್ತಕ ರೂಪ ಕೊರಲಿ ನೆಕ್ಸ್ಟ್ ವಿಡಿಯೋ ಅನಿಮೇಷನ್ ಕೊರಲಿ ವೆಬ್ಸೈಟ್ ಒಂದು ಪೂರ ನಿಗ್ಲಿಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ. ಅಂಚೆ ಡೋನರ್ ಕೆಟಗರಿ ಮಲ್ಲ ಮಲ್ಲ ಕೆಟಗರಿ ಅಂತ ಕೊರನ ಎಂತೂ ನಮ್ಗೆ ಮುಲ್ಪ ಮಸ್ತ್ ಅವಕಾಶ ಉಂಟು. ಓಕೆ ಓಕೆ ಪ್ರಿಂಟ್ ಬುಕ್ ಆರ್ಡರ್ ಡಿಜಿಟಲ್ ಬುಕ್ ಆರ್ಡರ್ ಇಮೇಜಸ್ ಆರ್ಡರ್ ಶಾರ್ಟ್ ಇಮೇಜಸ್ ಆಡಿಯೋ ಶಾರ್ಟ್ ಇಮೇಜ್ ಆಂಡ ಇದು ಒಂಜಿ ಇಮೇಜ್ ಫೇಸ್ಬುಕ್ ಕಡಪುಣ್ಣ ಅಥವಾ ವಾಟ್ಸಪ್ ಕಡಪುಣ್ಣ ಆಯ್ತು ತಿರ್ತ ಶುಭ ಕೋರುವ ಅಂತಾರೆ ದಯಪಂಡ ಮುಲ್ಪ ಒಂಜಿ ಬೇಲೆಲ ಎಡ್ಡ ಬೇಲೆಲ ಆಡು ಪಂಡ ಐಕೊಂಜಿ ಆತ ಎಫರ್ಟ್ ಉಂಡು ಐಕೊಂಜಿ ಕಾಂಪನ್ಸೇಷನ್ ಅದು ನಿಗ್ಲಿನ ಒಂಜಿ ಸಪೋರ್ಟ್ ಬೋರ್ಡ್ ಅಂಚ ಎಲ್ಲಿಯ ಮಟ್ಟದಿಲ್ಲ ಮಲ್ಲ ಮಟ್ಟ ಉಂಟಲ್ಲ ನಿಗ್ಲಿಗೆ ಏತ್ ಆಪುಂಡು ಆತ ಮುಲ್ಪ ನಮ್ಮ ಡೊನೇಷನ್ ತೆಪ್ಪೋಲಿ ನಮ್ಮ ಪೂರ ಬ್ರ್ಯಾಂಡಿಂಗ್ ಅವಾರ್ಡ್ ಸ್ಪಾನ್ಸರ್ ಅವಾರ್ಡ್ ಇಂಚಿನ ಮಾತ್ರ ಬೇತೆ ಬೇತೆ ಆಪ್ಷನ್ ನಿಗ್ಲಿಗೆ ಈ ಕಾನ್ಸೆಪ್ಟ್ ಎಡ್ಡೆ ಉಂಡು ಒಂದು ಅಗತ್ಯ ಉಂಡು ಭಾಷೆದ ಬೊಲೆಚ್ಚಿಲಿಗೆ ಯಾನು ಸಪೋರ್ಟ್ ಮನ್ಪೇಂದಿತ್ತಂದ ದಯವಿದ್ದು ಎಂಕ್ಲಿನ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ನಿಂಗೆ ಆಯ್ನತ್ತು ರಿಕ್ವೆಸ್ಟ್ ಮಾಡ್ಕೊ ಪರ್ಸನಲ್ ಅದು ಪಾತಿರ್ಬೋ ನೀಲಿ ಅರ್ಥ ಆಯ್ಜಿಂದ ಎಕ್ಸ್ಪ್ಲೈನ್ ಮಾಡ್ಕೊ ಅಂತ ಆಯ್ನ ಆತು ಅಂತೆ ನೆಕ್ ಎಂಕ್ಲು ಫಂಡ್ ಜನರೇಟ್ ಮಾಡ್ಕೊಡು ಬಂಡದು. ಓಕೆ ಈ ಜೋಕ್ಲ ಸಾಹಿತ್ಯದ ಬಗ್ಗೆ ಒಂದು ಅವೇರ್ನೆಸ್ ಅನಿಮೇಷನ್ ಮುಟ್ಟ ಪೋರು ಒಂದು ಈತತ್ತು ನಮ್ಮ ನೆಟ್ ಈ ಡಿಜಿಟಲ್ ಬಂದಾಗ ನಂಗೆ ಮಸ್ತ್ ಕೊರ್ರಾಕೊಂಡು. ಓಕೆ ತುಳುತ ಭಾಷೆದ ಬಗ್ಗೆ ನಂಗೆ ಮಸ್ತ್ ವರ್ಕ್ ಮನ್ಪೊಳಿ ಡಿಜಿಟಲ್ ಜೋಕ್ಲ ಪದಕ್ಲ ಒಟ್ಟಿಗೆ ಬೇತೆ ಬೇತೆ ಪ್ರಾಜೆಕ್ಟ್ಲ ನಮ್ಮ ಮಸ್ತ್ ಪ್ರಾಜೆಕ್ಟ್ ಉಂಡು. ಓಕೆ ಅಂಚದಿಪ್ಪನಾಗ ಒಂಜಿ ಎಫೆಕ್ಟಿವ್ ಆದ
ತುಳು ಭಾಷೆದ ಅಭಿಮಾನಗು ಒಂಜಿ ರಿಯಲಿ ಅದು ನಿಂಗ್ಲು ವ್ಯಾಲ್ಯೂ ಕೊರ್ಪಾಲ್ಕೊಂಡ ತುಳು ಭಾಷೆದ ನಿಗ್ಲಿನ ಅಭಿಮಾನಗು ಒಂಜಿ ವ್ಯಾಲ್ಯೂ ಕೊರ್ದು ವ್ಯಾಲ್ಯೂ ಎಂದು ಅಂತ ಒಂಜಿ ಅರ್ಥ ಒಂಜಿ ಅರ್ಥ ಕೊರ್ದು ಒಂಜಿ ಎಂಕ್ಲನೊಟ್ಟಿಗೆ ಈ ಒಂಜಿ ಬೇಲೆಗ್ ಈಗಲೇ ಮಾತಿರಲ್ಲ ಸಹಕಾರ ಬೋರ್ಡು ಸಂಘ ಸಂಸ್ಥೆ ಅವಾರ್ಡ್ ಇಂಡಿವಿಜುವಲ್ ಅವಾರ್ಡ್ ಮತ್ತೆ ಕಂಪನಿ ಅವಾರ್ಡ್ ಫ್ಯಾಮಿಲಿ ಅವಾರ್ಡ್ ಬೇತೆ ಬೇತೆ ಲೆವೆಲ್ಗಳು ಬೇತೆ ಬೇತೆ ಮೋಡುಡು ಬೇತೆ ಬೇತೆ ರೀತಿಡ್ ನಿಗ್ಲ ಪೂರ ಸಹಕಾರ ಬೋರ್ಡು ಅಂಚದಿಪ್ಪನಾಗ ಈ ಎಡ್ಡೆ ಬೆಲೆಗೆ ನಿಗ ಮಾತಿರ್ಲ ಸಹಕಾರ ಕೊರ್ಪಾರೊಂದು ಎನ್ನಿವ ಎಂಕ್ಲು ಕೊರೋನಾ ಮುಲ್ಪ ವೆಬ್ಸೈಟ್ ಎಂಕ್ಲಿನ ಬ್ಯಾಂಕ್ ಅಕೌಂಟ್ ನಂಬರ್ ಪಾಡ್ದು ಅಥವಾ QR ಕೋಡ್ ಪಾಡ್ದು ಐಟ್ ನಿಗ್ಲು ದಯದಿದು ನಿಗ್ಲಿನ ಧನ ಸಹಾಯ ಮನ್ಪೊಲಿ ಅಥವಾ ಎಂಕ್ಲೆಗ್ ನೇರವಾದ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಒಂಜಿ ಅವಕಾಶ ಕೊರ್ನಿಕ್ಕೆ ಮಸ್ತ್ ಧನ್ಯವಾದಗಳು. ಯಾನು ಸತೀಶ್ ಅಕ್ಬರ್. ನಮಸ್ತೆ.